ಬತ್ತು ಮುಲ್ ಪಾತ್ರಣ ಆಯ್ತು ಬೊಕ ಮೂಲ್ ಕೊರೆ ಪುನಿಯರ್ ಯಾನ್ ನಾಲ್ತಂಡ ಅದು ಕುಡಂಚೆ ಕೊಂಚ ಡೌಟ್ ಈ ತೆಡ್ಡೆ ತುಲೆಗೆ ಹೀರೋ ಪಿಕ್ಚರ್ ಇಟ್ಟಿಡ ರಪ್ಪಕ್ಕ ಬತ್ತೆ ಎಂಸಿಲ ಅನ್ಪುರಿ ಭಾರಿ ಹುಷಾರಾಗ್ತೀರಿ ಅಂತ ಅಂದ್ರೆ ಈ ವರ್ಷ ಪಿಕ್ಚರ್ ಇದ್ದೀನಿ ಬರ್ಬಿ ವರ್ಷ ಇಜ್ಜಾ ಅದು ಗೊತ್ತುಂಡು ಬೈ ದ ವೇ ನೆಕ್ಸ್ಟ್ ಪಿಕ್ಚರು ವಿನೀತ್ ನೆಕ್ಸ್ಟ್ ಪಿಕ್ಚರ್ ಮಸ್ತ್ ಉಂಟು ಮಸ್ತ್ ಉಂಟು ಐತ ಬಗ್ಗೆ ನಮ್ಮ ಬೊಕ್ಕ ಪಾತೆರ್ಗ ಅವಲ ಹುಷಾರಿಲ್ಲ ಅವಲಕ್ಕೆ ನೆಕ್ಸ್ಟ್ ವಾರ ಉಂಟು ಅರೆ ಗೊತ್ತುಂಟು ಲೈನ್ ಅಪ್ ಉಂಟು ಬಂದು ಸೊ ಆ ಮೆಟ್ಲೊಲ್ಲ ಈ ಮೆಟ್ಲೊಲ್ಲ ನೀರು ಬಂದ್ಬಿಡಿ ಅಂಚದಾಲೇಜಿ ಇತ ಒರ ನಮ್ಮ ವಿನೀತ್ಗೆ ನಮ್ಮ ಜೋರಾಯನ ಚಪ್ಪಾಳೆ ಕೊಡದ ಬಟ್ ತುಳುನಾಡಿಗೆ ಬಾರಿ ಎಡ್ಡ ಪಿಕ್ಚರ್ ಲೈಕ್ ಕೊಂಚ ಎಂಟರ್ಟೈನ್ಮೆಂಟ್ ಅಂತ ಉಪ್ಪುನಂಚಿನ ಯಾನ್ ಬಂತಿಜಿ ಬುಗರ್ ಆರೆ ಬುಗರ್ ಅದೆಂಗ ಬರಿಡ್ ಕಾಸ್ ಕೊರಿ ಒಂಚಿ ಐಕ ಬುಗರ್ ಪಕ್ಕರೆ All right. So one of the finest anchor, one of the finest actor, what a Joraina Chappale for Vinith Kumar. Thank you so much. And yan satte balpa. Irenla yan pugar odatar. Iji ya. Yeba nana pugar ne kuvena. Ada vinithule sharmila epala iru 4 ವರ್ಷ ದಿಂಚ maltonu. E 3 ವರ್ಷ ಒಂದು extra ಸೇರ್ಪಾಯಿ. yan 2 ವರ್ಷ ದಿಂಚ yan 2 ವರ್ಷ ಇತ್ತ. yan 3 ವರ್ಷ. yan senior. Anyhow yan senior. Yeah, you are senior. And ingla college la mere senior mere. So achad yan bangodu. So ini irdada thonallare onji mantra I see fashion da bari polu the outfit edkonjor and we have hair stylist unde na bike. Ekoda raand maraya. Bar like. Aand ekada aandate ora. Ekada yan kujanta bugar dije nande. Iji panlage yan kujal ninju toje padad. ಭಾರಿ ಲೈಕ್ ಅಂದ್ರೆ ಭಾರಿ ಪೊಲ್ತೋಜು ಅಂಡ್ ಅಮೇಜಿಂಗ್ ಪಾತ್ರ ಭಾರಿ ಲೈಕ್ ಪಾತ್ರ ಸರಿ ಕೊಂಚ ಜೋರ್ದ ತಾಟಿ ಕೊರಡು ಫಾರ್ ಎಂಟರ್ಟೈನಿಂಗ್ ಯು ಟುಡೇ ಥ್ಯಾಂಕ್ ಯು ಸೊ ಇತ್ತ ವೇದಿಕೆ ಮಿತ್ತು ಜಿ ಡಾನ್ಸ್ ಓಪನಿಂಗ್ ಕೊರಡು ರೈಟ್ ಪೂರ ನನಗೆ ಡಾನ್ಸ್ ಒಂಜಿ ಕಮ್ಮಿ ಉಂಟು ಇತ್ತ ನೀವು ಬೂರುಂಡ ಒಂಜಿ ಬಾರಿ ಲೈಕ್ ಭಾರಿ ಶುಕಮ್ ಸ್ಟೇಜ್ ಒಂಜಿ ಕಳ್ಳೆ ಬರ್ಪಡು ಇತ್ತ ಅಕ್ಲೆ ಒಂಜಿ ನಮ್ಮ ಗರ್ದಡ್ ವೆಲ್ಕಮ್ ಮನ್ಪುಗನ ಡೆಫಿನೆಟ್ಲಿ ಇತ್ತ ಮಾತಾರೆಗ್ಲ ಬೋರ್ಡ್ ಉಪ್ಪುನು ಒಂಜಿ ಮೂಲು ದಾದೆ ಎಂಟರ್ಟೈನ್ಮೆಂಟ್ ಎಕ್ಸಾಕ್ಟ್ಲಿ ಯಾನ್ ಒಂಜಿ ಬಾಟ್ಲಿ ನೀರ್ ಬೋರ್ಡ್ ಅನ್ ಮನ್ಪರ ನಿನ್ನೆ ಇಜ್ಜಿ ನೀರ್ ಗೊರ್ಪ ಇಟ್ಲು ಅಂಗೆ ಕೊಡ್ತದ ಇವಾಗ ಸೊ ಯಾ ಮನ್ಪು ನಾವು ಇತ್ತೆ ನಮಗೆ ಎನರ್ಜಿ ಬೋರ್ಡು ಶಕ್ತಿ ಬೋರ್ಡು